ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕು ದಂಕದ ಪರ್ದೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು ಯಾನು ಎನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಒಂದು ನಾಟಕ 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 ಒಂದು ನಾಟಕ. ಮಾತೆರೆಗಳು ಸೊಲ್ಮೇಲು ಬಂದಲೇ ನಮ್ಮ ನಾಟಕ ಗೊಬ್ಬದಿನೇನು ಅವೇತೋ ತೂತ ಕೆಲವು ನಾಟಕలు ಅಲ್ತಿರ್ದಡೆ ಖುಷಿ ಕೊರೊಂದಂಡ ಕೆಲವು ನಾಟಕలు ಭಾರಿ ಖುಷಿ ಕೊರ್ಪುಂಡು ಅಪಗ ನಮ್ಮ ಬಾಯಿಡು ಪಟ್ಟಣಂಚಿತ್ತಿನ ಶಬ್ದ ಒಂದು ನಾಟಕ ಇಂಚಿತ್ತಿನ ನಾಟಕ ನಮ್ಮ ತುಳುನಾಡು ಸುಮಾರುಂಡು ಅತ್ತಂದಂಡ ಪೊಸತ್ತು ನಾಟಕಲೇನೆ ಬರೆಪಿನಕುಲ ಸುಮಾರುಲ್ಲೇರು ಅಭಿನಮಲ್ಪನ ಕಲಾವಿದರ್ಲ ಸುಮಾರುಲ್ಲೇರು ಅಕಲಿಗೆ ಒಂಜಿ ಮಲ್ಲ ಅಂಗನ ಕೊರಡು ಬಂದಂಚಿತ್ತಿನ ದಿಟ್ಟಿಡು ಕರಿನ ವರ್ಷ ನಮ್ಮ ಟಿವಿ ಉಂಡು ಮಲ್ದಿನಂಚಿತ್ತಿನ ಒಡಿದಿನಂಚಿತ್ತಿನ ಲೇಸು ಒಂದು ನಾಟಕ ಬಲೆ ಬುರಿಪಾಲೆ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ Santosh two star rice Bhadravati ಅಂಚತ್ರ ನೆತ್ತ ತರೆ ಬರವು Santosh two star rice Bhadravati ಒಂದು ನಾಟಕ ಬಲೆ ಬುಲಿಪಾಲೆ ಒತ್ತುಡು ಸಹಕಾರ ಕೊಡ್ತೇವೆ ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ Sun premium refined sunflower oil McCoy ಐತ ಒಟ್ಟುಗು Calcibright toothpaste love mark beauty soap Nandini ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತ ದಾಖಲೆಗಳ ಸೊಲ್ಮೆ ಪನೊಂದು ಇನ್ನಿತ್ತ ಈ ಅಂಜಗ್ಗೆನ್ ಸುರುಮಲ್ಪನ ಚಿತ್ತಿನ ಪೊರ್ತು ಕಲಾವಿದರು ಮುಲ್ಪ ಬತ್ತದು ಏತು ಪೊರ್ಲುದ ಅಭಿನ ಮಲ್ತೇರು ಪನ್ಪಿನೇನು ಲತ್ತದು ತೂಂಕುದು ಅಂಚಿ ದಂಗಂದಿಲೆಂಚ ಕುಡಂಜಿ ಮರ್ಗಿಲಗ ತೊಲಂಕಂದಿ ಲೆಕ್ಕ ನನಂಜಿ ಮರ್ಗಿಲಗ ಮಗರಂದಿ ಲೆಕ್ಕ ಸತ್ಯಗು ಸರಿಯಾಪಿ ಲೆಕ್ಕ ತೀರ್ಪು ಕೊರ್ಪಿನ ಚಿತ್ತಿನ ಮಲ್ಲ ಜಬದಾರಿಕೆದ ಕೆಲಸನ್ ಮಲ್ಪರೆ ನಮ್ಮ ತುಳು ರಂಗಭೂಮಿಯಿಂದ ರಡ್ಡು ಜನ ಮಲ್ಲ ಪೆರಿಯ ಬಾರಿ ಸಾಧಕರನ ಮಟ್ಟುಗುಲೇರು ರಂಗಭೂಮಿನ ಬಾರಿ ಎತ್ತರಗು ಮಿತ್ತರಗು ಮುಟ್ಟಾದಿನ ಚಿತ್ತಿನ ಕಲಾ ಸಂಘದ ವಿಜಯಕುಮಾರ್ ಕೊಡಿಯಲ್ ಬೆಲ್ರ ಅಂಚನೆ ಚಾಪರ್ಕ ಕೂಟದ ಗುರುಕಾರ್ಲ ನಿಂಚಿತ್ತಿನ ಡಾಕ್ಟರ್ ದೇವದಾಸ್ ಕಾಪಿಕಾಟರ ಮಟ್ಟಿಗೂ ಈ ಒಂಜಿ ತೀರ್ಪುಗಾರರನ್ನು ಕೂಟಡು ಮೂರ್ತಾತೆರ ಕಲೆನ ನಿಕಲ ಮಾತೆರ ಪರವಾದ ಮೋಕೆದ ಉಡಲ್ಡ್ ಅರ್ತಿ ಪಿರ್ತಿದ ಅರಣ್ಯದ ಉಡಲ್ಡ್ ಎದ್ಕೊಂದೊಂದಲೆ ಬಂತಲೆ ಇತ್ತೆ ಕಲಕ್ ಕಲಾವಿದರನ ಲೆಪ್ಪುನಂಚಿತ್ತಿನ ಪೊರ್ತು ಕಲಾವಿದರನ ಕೂಟದ ಪುದರ್ G F G C Sullia ಸಂಗತಿ ದಾದಂದ ಬಂಡ ಒಂಜಿ ನಾಟಕ ಬಂಡ ಐಟೊಂಜಿ ಪೊಣ್ಣನ ಪಾತ್ರಲ ಮುಖ್ಯ ಆಪುಂಡು ನಾಟಕಡು ಪೊಣ್ಣನ ಪಾತ್ರ ಐತ ದುಂಬು ಪಿರೋದ ಸಂಗತಿ ದಾದ ಐತ ಬೇನೆ ಬೆಸರದಾದ ಒಂದಿನ ಪೂರ ವಿಶೇಷವೈನ ಒರಟು ಮಡಿದು ಕೊರೆ ಬರಲ್ಲೇರು G F G C Sullia ಎದುಕೊನುಗ ಇಕ್ಕೈ ತಾಟಿದ ಒಟ್ಟುಗು. ಕೃಷ್ಣ ದಾನ ಕೃಷ್ಣ ಬೇಗ ಬತ್ತ ಇನ್ನಿ ನಾಟಕವಂತೆ ಬೇಗ ಮುಗಿಂಡ್ರ ಅಂಚಂಚೂರು ಬೇಗ ಬಿದಾಡಿ ఒక ಬಾಲೆಲ್ಲ ಕಾತೊಂದಿಪ್ಪೆತ್ತ ಇಲ್ಲ ಅಲ್ಲಿ ಏನೊಂಚೂರು ಬೇಗ ಬೋಂಟ ಆಯಗ್ಲ ಒಂಚೂರು ಸಮಾಧಾನ ಪುಂಡ್ಯ ಆವಡ್ ಮಾರೆ ಆವಡ್ ಬಾಳೆದ ಬಾಕಿ ನಿಕ್ಕಿಟ್ನ ಮೋಕೆ ಉಂಡತ್ತ ಅವು ಹೆಂಗ್ ಗೊತ್ತುಂಡು ನಾನು ಮೆಚ್ಚೋಡು ಮಾರೆ ಎಲ್ಲಿ ಇಪ್ಪನಾಗನೆ ಪುಟ್ಟಾಯಿನಾಳು ಪೋಯಿರು ಮದಿಮೆ ಆನಾಗ ಕೈಟ್ಟು ಬಾಳೆಂದಿಡ್ತ ಆಳು ತೀರ್ಪೋಯಲು ಆಂಡಲ ಆ ಬಾಳೆನ ಈತ ಮಲ್ಲೆ ಮಲ್ತ ಮೆಚ್ಚೋಡು ಮಾರಾಯ ನೀನು ಮೆಚ್ಚೋಡು. ರಘು ಎನ್ನ ಬಾಲೆತ ಬಗ್ಗೆ ಬಾತೆರ ರಡ್ಡು ಬಾತೆರಜ್ಯ ಹಾ ಎನ್ನ ಬಾಲೆ ಬಂಗಾರ್ತ ಕುರಲ್ಯ ಬಂಗಾರ್ತ ಕುರಲು ರಘು ಪುರನ್ ಎನ್ನ ಬೆರಳುಗೊಂಚೂರು ತಾಗನಯ ಏತ್ ಬುಲ್ತೆ ಗೊತ್ತುಂಡಾಯೆ ಅಯ್ಯೋ ಅಯ್ನು ತೂನಗ ರಘು ಎನ್ನ ಜುವನೆ ಪೋಯ್ಲೆ ಕಾಂಡು ಜುವನೆ ಪೋಯ್ಲೆ ಕಾಂಡು ಆವಡ್ ಮಾರೆ ಐಕೊಂದು ಬುಲ್ಪೆರೆಜ್ಜಿ ನಮ್ಮ ತುಲಾ ಎಡ್ಡೆನ್ನಾಗಲೇ ಎಡ್ಡೆನೆ ಆಪುಂಡು ದೇವೇರಿಂದ ಮಿತ್ತೋರಿ ಉಳ್ಳೆಯ ಎಡ್ಡೆ ಆಪುಂಡು. ಸರಿ ರಘು ಬುಲ್ಪೆರೆಜ್ಜಿ ಒಯ್ಕಲ ಸರಿ ನಿನ್ನ ಬದುಕು ಕುಸಿಟುಬೋಡು ಸರಿ ಎಂಕೊಂತ ಬೇಲಂಡು ಯಾನ್ ಪೋತು ಬರ್ಪೆ ಸರಿ ಅವು ಸರಿ ನಾಟಕಕ್ಕೆ ಬಿದಾಡಿಯನ ಮಾರೆ ಅತ್ತೆ ಇಜಿ ಏನಿಲ್ಲಡೆ ಬಿದಾಡ್ನ ಬಾಳೆ ಉಳ್ಳೆತ್ತ ಅವು ಎಡ್ಡೆ ಸರಿ ಏನ್ ಬರ್ಪೆ ಅಂಬ ಸರಿ ಸರಿ. ಹಲೋ ದಾದ ಕತೆ ಮಾರ ನಿಕ್ಲೇನಾ ಛೇ ಸಾಲ ಕೊರ್ದಾಗ್ಲಿ ಎನ್ನ ಮಂಡೆ ತಿನ್ನೊಂದುಲ್ಲೇರು ನಾ ಈ ದಾದ ಮನ್ಪಂದು ಹೆಂಗ್ ಗೊತ್ತುಜ್ಜಿ ಹೆಂಗ್ ಮಗ ಹೊರಂತಲೇ ಈ ದಾದ ಮನ್ಪಂದು ಗೊತ್ತುಜ್ಜಿ ಎಂಕೆ ಎಲ್ಲ ತೊಲೈ ಈ ಬಡ್ಡಿ ಅಂಡ್ಲ ಕಟ್ಟೋಡೆ ಬಾಬಾ ಹೊರಂತಲೇ ಆವು ಕಟ್ಟಬಾದ ದೀಪೆ ಅಂಚತ್ ಈರ್ನ ದಾದ ಸಾವಿಯೇ ಅಂಚತ್ ಬಾಬಾ ಎನ್ನ ರವಕೆ ಮಿನಿ ಒಳ್ಳಂಟ ತುಯ್ಯಾರೆ ಓ ಚಾಮಿ ಈರ್ನ ರವಕೆ ಎಂಕ್ ದಾಯಗು ಜಾನುದಾನೆ ರವಕ್ಕೆ ಬಾಡೊಂದು ತಿರ್ಗುವೇನಾ? ಬಾಬಾ ದಾಯ ಬೆಚ್ಚ ಮಲ್ತೋನ್ ಪರ್ ಏನೇ ನಾಟಕ ಪೋಯ್ತಾತ ಅಲ್ಲೇನ ರವಕ್ಕೆ ಮೂಲೋಲ ಬಾಕಿ ಆತಂಡಿ ಅಂಚ ಇರುಮಿನಿ ತುಯ್ಯಾರೇಂದು ನಾಟಕ ನಾಟಕ ಬಂಡದು 24 ಗಂಟೆಲ ಐತಪ್ಪಿರವೆ ಸೈಪರತ್ತ ಜೀರೆಗೆ ಮನ್ಪಿರ ದಾನೆ ಬೇತ ಕಸುಬೇತಿ ಕೀಜ ನಾಟಕಡು ಸ್ತ್ರೀವೇಷ ಮನ್ಪುಲೆ ಮನ್ಪೊರ್ಚಿಂದಿ ಅಂದಾಲ ಪನ್ಪುಜಿ ಅಂಡ ಆ ದೇವೇರು ಕೊರ್ನ ಕೈಕರ್ಗ ದಾನೆ ಪೆತ್ತ ಮುಟ್ಟುಂಡೆ. ಬಾಬಾ ತಾಯಿ ಬಾಬಾ ಇಂಚ ಬಂಡು ತಿನ್ನ ಮನಸ್ಸಿಗೆ ಬೇನೆ ಮಲ್ಪರು ಮಸ್ತ್ ಬೇಜಾರಾಪುಂಡು ಬಾಬಾ ಮಸ್ತ್ ಬೇಜಾರಾಪುಂಡು ಬಾಬಾ. ಏನೇನ ಕಣ ಬಾಬಾ ಕಣ ಕಣ ಈರ್ನ ಕಣತ್ತಿಯೇ ಈರ್ನ ಪುನ ಬಾಬಾ ಎಲ್ಲೇ ಪುಡಗನೆ ಅಪ್ಪನ ಕಲೆ ಉಂಡಾತ ಒಂಜೇ ಒಂಜಿ ಚೂರ್ಲ ಕರುಣೆ ಇಜ್ಜಂಡೆ ಲಕ್ಕೊಂದು ನಾಟಕಕ್ಕೆ ಪೋಪೆದರತ್ತ ಅಪ್ಪಗ ಈರ್ನ ಕಣ ಇಜ್ಜಂಡೆ ಇಜ್ಜಂಡು ಈರೆಗ್ ಓಡು ಈರೆಗ್ 24 ಗಂಟೆಲ ಜೀರ್ಣವೇ ಅಂಡಿ ಜೀರ್ಣವೇ ಅಂಡು ಈರೆಗ್ ಬೋಡೈನೆ ಪುದರು ನಾಟಕಡು ಸ್ತ್ರೀ ವೇಷ ಬುರ್ದು ಬೇತೆ ವೇಷನೇ ಇಜ್ಜ ಈರ್ನ ದೆಸೆಟ್ಟು 4 ಜನ ಎದುರು ತರೆ ದೆರ್ತಡಪ್ಪುಗಂಡ ಉಲಾ ಪುಜಿ ಸ್ತ್ರೀ ವೇಷಧಾರಣ ಮಗೆ ಸ್ತ್ರೀ ವೇಷಧಾರಣ ಮಗೆ ಪಂದು ಸೈಪೇರು. ಬಾಬಾ ಅಂಚಪ್ಪ ನೊರ್ಚಿ ಬಾಬಾ ಅಂದು ಬಾಬಾ ಇನ್ನ ಜೀವನನೇ ನಾಟಕ ಬಾಬಾ ಇರು ಎಂಕ ದಾಳ ಬೋಡಂಡ ಪನ್ಲೆ ಅಂಟ ಎನ್ನ ನಾಟಕಕ್ಕೆ ದಾಳ ಪನ್ನೊರ್ಚಿ ಬಾಬಾ ನಾಟಕಕ್ಕೆ ದಾಳ ಪನ್ನೊರ್ಚಿ ಐಟ್ ಬರ್ಪಿನ ಪಾತ್ರಳು ಬಜಿ ಪಾತ್ರలు ಹತ್ತು ಬಾಬಾ ಒಂಜಿ ಕಥೆಗಾರನ ಪೊರ್ಲುತ ಕಥೆಕ್ ಜೀವ ಕೊರ್ಪುನಂಚಿನ ಕಲೆ ಅವು ಆ ಕಲೆ ಮಾಂತೆರೆಗ್ಲ ಬರ್ಪುಜಿ ಬಾಬಾ ಮಾಂತೆರೆಗ್ಲ ಬರ್ಪುಜಿ ಬಾಬಾ. ಅವು ನಾಟಕ ಬಂತು ಬಂಡರತ ಅವು ನಾಟಕ ಇಂಕಲಿಗೆ ಮೂಜಿ ಪೊರ್ತದ ನುಪ್ಪು ಬಾಬಾ ಮೂಜಿ ಪೊರ್ತದ ನುಪ್ಪು. ಯಾವ್ದಲೇ ಇರು ಈ ನಮೂನೆ ಕೋಲ ಕಟ್ಟಿದು ಮೂಜಿ ಪೊರ್ತು ಉನ್ಪುನ ಹಿಡ್ದು ಚೂರು ಎಲಿಪ ಸನ ಕೊರ್ತೊಳಿ ಸಂತೋಷ ಜೀವ ಅಂಡ್ಲ ಬುರ್ತುವೆ ಹನೆ ಬರ ಕೆಟ್ಟಿನ ಪೂರ ಬಾಬಾ. ಏನು ಸೈಪೆ ಬಾಬಾ ಅಂಟ ಈರು ಸೈಪುನ ಬಗ್ಗೆ ಪಾತಿರುಚಿ ಬಾಬಾ ಮನಸ್ಸಿಗೆ ಮಸ್ತ್ ಬೇಜಾರಾಪುಂಡು ಬಾಬಾ ಮನಸ್ಸಿಗೆ ಮಸ್ತ್ ಬೇಜಾರಾಪುಂಡು. ಭಾರಿ ಪೊರ್ಲಾತುಂಡು ಭಾರಿ ಪೊರ್ಲಾತುಂಡು ಪನ್ನಲೇಕ ಈರ್ನ ಫೋಟೋಲ ಬುಕ್ಕ ಡೀಟೇಲ್ಸ್ಲ ಕೊರ್ಲೆ ತುಕ ಇಂದು ಈರೆಗೆ ಈ ಸಲ ಓಲಾಂಡಲ ಸನ್ಮಾನ ಮಿನಿ ಮನ್ಪೇರ ಆಪುಣ ಅಂದಕೇನುವೆ ಈರ್ನ ಜನ್ಮಗ ಸೂಪಾಡ್ಯಾರ. ಎಂಕೊಂಜಿ ಪ್ರಶ್ನೆ ಯಾನು ಈರೆಗೆ ಪುಟ್ಟುನೆ ಅಂದ ಬಾಬಾ ಹೀರೆಲಂಜಿ ಸಾಯಿನಾಗ ಈರೆಗೆ ಮುಂಡು ತುತ್ತಾವಡ ಅತ್ತ ಅಮ್ಮನ ಸೀರೆ ತುತ್ತಾವಡ ಬಾಬಾ ದಾಯಂಚ ಬೇಜಾರ ಮಲ್ಪ ಬರ್ ಬಾಬಾ ಬಾಬಾ ಎನ್ನ ಬದುಕು ನಾಟಕ ಅಂದು ಬಾಬಾ ಅಂಟ ಎದುರು ಕುಳ್ಳಿನಂಚಿನ 100 ಜನತ ಮೋನೆಟ್ ತೆಲಿಕ್ಕೆ ತುಯ್ಯರ ಎಂಕ್ಲೆನ ಮನಸ್ಸಿಟ್ಟು ಏತೇ ಬೇಜಾರಿತ್ತುಂಟಲ್ಲ ಮನಸ್ಸು ಗಟ್ಟಿ ಮಲ್ತು ಬರುವ ಬಾಬಾ ಕಲಾವಿದರು ಬಾಬಾ ಕಲಾವಿದರು ಪೋದು ಪೋದು ಈರಡ ಪಾತೆರುವೆತ್ತ ಎಂಕು ಮರಲು ಇರಗಿ ಈ ನಮೂನೆ ಬದುಕುನೇರ್ದು ಓಲಾಂಡ ಪೋದು ಸಯ್ಯರಾಪುಚೆ ಮಾರಿ ಸಂತಾನಪುರ ಇಟೆ ಸೈತೊಂದು ಬರ್ಪಡೆ ಸಾವು ಪುನಃ ಯಾನೆ ಸೈಪೆ ಯಾನೆ ಸೈಪೆ. ಕೃಷ್ಣ ದಾನೆ ಕೃಷ್ಣ ನಾಟಕ ಬಿನಿ ಪೋಪು ಜನ ರಘು ಪೊರ್ತಾಂಡತೆ ಏನ್ ನಾಟಕ ಬಿದಾಡು ಉಂಟು ಕನ್ನಡದಾಯ್ತಾ ನೀರವು ಕನ್ನಡದಾಯ್ತಾ ನೀರು ಅವು ದಾಯ್ತ ಖಜವ್ ಬುರುಂಡ್ಯಾ ಖಜವ್ ಅಂದು ಮರೆಯ ಬಾರಿ ಮಲ್ಲ ಕಲಾವಿದೇನಿ ನಂಬಿಯ ಏನಟ ನಾಟಕ ಗೊಬ್ಬಡಯ ಏನಟ ನಾಟಕ ಬೊಬ್ಬ ಐವ ವರ್ಷ ಅರ್ಥ ಒಟ್ಟುಗುಳ್ಳೆಯ ಯಾನು 50 ವರ್ಷ ಪೂರ ಕೇಂಡೆಂಕ್ ಮಗೆ ಆತ ಪೂರ ಪಂಡಿತ ಪೋಯೆಯ ಬೇಜಾರಾಪು ಜನಿಕ್ ಬೇಜಾರಾಪು ಜಯ ಇಜ್ಜಿ ರಘು ಆ ಎನ್ನ ಮಗೆತ ದಾದ ಪಂಟ ದಾನಡು ಇಂದ ರಘು ಇಂದು ಪ್ರಾಯಗ ಬತ್ತನ ಮಗನು ನಮ್ಮ ದೋಸ್ತಿ ಲೆಕ್ಕ ತೂವನುಡಿಗೆ ದೋಸ್ತಿಲಿ ದೋಸ್ತಿಲಿ ಪೆಟ್ಟು ಮಲ್ತೊಂಜರಯ್ಯ ಅಂಚನೆ ಯಾನಲ ಆಯಲ ಒಂಜಿ ಎಲ್ಲೇಟು ಪೆಟ್ಟು ಮಲ್ತೊಂಡ ಆತಿ ಇಂದ ರಘು ನಾನ ಬಯ್ಯನಗ ಕಾತೊಂದಿಪ್ಪೆನ್ನ ಬಾಲೆ ಛೆ ಪೊಪ್ಪ ಗಂಚ ಪಂಡೆತ್ತ ಅಂದ್ ಆತಿ ಎಡ್ಡೆ ಮನಸ್ಸಿ ಎನ್ನ ಬಾಲೆತ ಅವಾಡು ಮಾರೆ ಅವಾಡು ಆಯೆ ಸರಿ ಆಪುಣ ಎತ್ತು ಈ ಆಯನ ಬುಡ್ತು ಕೊರ್ಪುಣ ಎತ್ತು ದೇವೇರೆ ಈ ಇತ್ತಂಡ ಇಂಬಿಯಾಗ್ಲು ಒಂಜಿ ಎಡ್ಡೆ ಬಾಳು ಕೊರ್ಲ ದೇವೇರೆ ಎಡ್ಡೆ ಬಾಳು ಕೊರ್ಲ ಏನಾಡು ತುಯ್ಯರ ಬಲ್ಲಿ ಮಾರೆ ಅದೆನ್ನ ಪೂರ ಎನ್ನ ಕಣ್ಣಿಟ್ಟಿದ್ದೇನೆ ತುಯ್ಯರ ಬಲ್ಲಿ ಈ ನಾಟಕ ಪೋಲ ಮಾರೆ ನಿಕ್ ನೆಮ್ಮದಿ ಅಲ್ಲೇ ಉಳ್ಳ ಇನ್ನ ಸರಿ ರಘು ಯಾನ್ ಬರ್ಪೆ ಹಾ ಸರಿ ರಘು ಸರಿ ವಾ ನಾಟಕ ವಾ ನಾಟಕ ಪ್ರತಿ ಸಲ ನಾಟಕ ಪೋನಗಲ ಹಿಂದೆ ನಾ ಕೇರಿತ ನಾಟಕ ಆ ಕೇರಿತ ನಾಟಕ ಅಂದೇ ಆವಂತುಂಡು ದೇವೇರೆ ಇಂಕ್ ದಾಯಗಿಂಚ ಮಲ್ತ ದೇವೇರೆ ಈ ರೋಗ ಕೊರಿಯ ಬೇಜರಿಚ್ಚಿ ಅಂಟ ಎನ್ನ ಸಾವು ನೊಂಜಿ ಪೊರ್ಲುಟು ಕೊರ್ಲ ದೇವೇರೆ ಇಂಕ್ ಒಂಜೆ ಒಂಜಿ ಆಸೆ ಏನು ವೇದಿಕೆ ಟಿಪ್ಪೊಡು ಜನಕ್ಕಳು ತಾಟಿ ಬೊಟ್ಟೊಂದಿಪ್ಪೊಡುಂದು ತಾಟಿ ಬೊಟ್ಟೊಂದಿಪ್ಪೊಡುಂದು ಇಜ್ಜಿ ಯಾನೆ ನಾಟಕ ವಿದಾಡ್ಪೆ ಏನ್ ಯಾಕಡೆ ಪಂಡೆತ್ತ ಎದುರುಕೊಳ್ಳುನ 100 ಜನತ ಮನಸ್ಸಿಟ್ಟು ತೆಲಿಕ್ಕೆ ತೋಡಂಟ ಎಂಕ್ಲನ ಮನಸ್ಸಿಟ್ಟು ಏತೆ ಬೇಣೆ ಇತ್ತಂಡಲ್ಲ ಅಯ್ನ ಗಟ್ಟಿ ಮನಸ್ಸು ಮಲ್ತದ್ದು ಪೋಡು ಉಂದು ಐಕ್ಕಿ ಯಾನಿತ್ತ ಒಂಜಿ ಅರ್ಥ ಕೊರಡು ಯಾನ ನಾಟಕ ಪೋಪೆ ಯಾನ ನಾಟಕ ಪೋಪೆ ಛೇ ಫೋನ್ ಮಂತಂಡ ಫೋನ್ ದೆಪ್ಪಿರ ಸುಡ್ಗಾಡಿ ಪುರ ಶ್ರೀಧರ ನಾನು ಶ್ರೀಧರ ಬಾರಿ ಮಂಡೆ ಬೆಚ್ಚಾಟುಲ್ಲ ಮಂಡೆ ಬೆಚ್ಚದ ಅಲಜ್ಜಿ ಇಂಚನೆ ಚೂರು ಚೂರು ನರ್ಮಾನೆ ಆಯನಾಗ ಮಂಡೆ ಬೆಚ್ಚ ಇತ್ತನವೇ ಮಾರೆ ಅವಲಂದು ಆ ಮಂಡೆ ಬೆಚ್ಚ ಪಾರ ಬಡ್ದು ಒಂಜಿ ಕತೆ ಪನ್ಪೆಕೇನ್ ಬನ ಇದು ಪನ್ನಲೆಕ್ಕ ಅಮ್ಮೆರೆಗೆ ಪನ್ಪುಣ ಕತೆ ಅವಂಡ ಆರೆಡನೆ ಪನ್ಪುಣ ಎಡ್ಡೆ ನಾಂದು ಏನಡ ಪನ್ಪುಣ ಅದು ಸರಿ ತೋಜು ನಾಟಕದ ಕತೆ ಅತ್ತು ಮಾರೆ ಜೀವನ ನಾಟಕ ಅತ್ತು ಇದು ಜೀವನದ ಕತೆ ಒಂಜಿ ಪನ್ಪೆಕೇನ್ ಬನ ಸರಿ ತುಕ ಪನ್ಲೆ ಮಂಡೆ ಬೆಚ್ಚ ಪಾರ ಒಂಜಿ ಕತೆ ಪನ್ಪೆಕೇನ್ಲ ಒಂಜಾನೊಂಜಿ ಕಾಲಾಗೆ ಆ ಕಾಲಟೋರಿ ರಾಜ ಇತ್ತೆಯ ರಾಜೆ ರಾಜೆ ಪನಾಣಿ ಕಾತಿಪ್ಪು ಮಸ್ತ್ ಕಾಸುದಾಯಿ ಸಿರಿ ಸಂಪತ್ತಿಗೆಡು ಮಲ್ಲೆ ಆಯ್ನಾಯಂದತ್ತ ದಾದೆ ರಾಜೆ ಪನ್ನೆರ್ದು ಬುಕ್ಕ ಹ್ಯಾಡ ಸಂಪತ್ತು ಇಪ್ಪೊಡೆ ಆತ ಆಹಾ ಎಣ್ಣ ರಾಜಡ ಸಂಪತ್ತು ಇಜ್ಜಿಯ ಎಣ್ಣ ರಾಜಡ ಸಂಪತ್ತು ಇಜ್ಜಿ ಎಣ್ಣ ರಾಜೆ ಊಡಾಳುದ ರಾಜೆಯ ಊಡಾಳುದ ರಾಜೆ ಓ ಅಂಚ ಹಾ ಬೇಡ ಕಾಸು ಇಜ್ಜಿ ಅಣ್ಣ ಉಡಾಳ್ಡು ಜಾಗೆ ಉಂಡಿಯಾ ಉಡಾಳ್ಡು ಜಾಗೆ ಉಂಡು ಅಂಚಿನ ಒರಿ ರಾಜೆಯನ್ನ ಸರಿ ಈ ರಾಜಗೆ ಏರ್ಲ ಇಜ್ಜೇರು ಊರ್ದಾಗ್ಲೇ ತೋಣ್ಣ ಮಗೆ ಎನ್ನ ರಾಜೆ ಆಗ ಊರ್ದಾಗ್ಲೇ ಸೇರ್ತುಂಜಿ ಮದ್ವೆ ಮಲ್ತೇರಿಗೆಯ ಎಡ್ಡೆ ವಿಷಯ ಹಾ ಮದ್ವೆ ಮಲ್ತಾನಾಗ ವರ್ಷ ಕರಿಂಡು ವರ್ಷ ಕರಿತಾನಾಗ ಒಂಜಿ ಬಾಲೆ ಪುಟ್ಟುಂಡುಗೆ ವಿಧಿ ಓಡೆ ಮುಟ್ಟ ಗೊಬ್ಬುಂಡು ತೂಲ ದಾದಂಡ್ ಪೂರು ಬಾಲೆನ ಕೈಟು ಕೊಡ್ತು ಆ ಅಪ್ಪೆ ತೀರು ಪೋವಲಿಯಾ ಅಪ್ಪೆ ತೀರು ಪೋವಲ್ ಮಾತೆರ್ಲ ಯೋಚನೆ ಮಲ್ಪೇರು ರಡ್ಲೆ ಮದ್ವೆ ಆವಲಿ ಎತ್ತ ಅಂದ್ ಅತ್ತ ಅತ್ತೆ ಆ ಬಾಲೆದಂಚಿ ತೂದಾಂಡ್ಲ ರಾಜಗ್ ರಡ್ಲೆ ಮದ್ಮೆ ಆತೊಳಿ ಅತ್ತ ಪಂಡೆತ್ತ ಊಡಾಳುದ ರಾಜೆ ಊಡಾಳುದ ರಾಜೆ ಇಂಬೆ ಅಂಚ ಮಲ್ತಿಜೆಯ ಬುಕದ ಇಂಬೆ ಪಂಡೆಗೆ ಕೈಟ್ ಪುರು ಬಾಲೆ ಉಂಡು ಎನ್ನ ರಾಣಿ ಪೋಯಲ್ ರಾಣಿ ಪೋಯಲ್ ಈ ಬಾಲಿನ ಬುಳೆಪಾಪುನ ಅಮ್ಮೆಯನ ಕರ್ತವ್ಯ ಅತ್ತ ಅಂದ್ ನೆನ್ತೊಂಡೆಗೆ ಸರಿಯಾ ಜೀವನ ಇಡೀ ಬಾಲೆಗೆ ಬೋಡಾತು ಬಂಗ ಬರುವೆ ಬಂತು ಶಪಥ ಮಲ್ತೊಂಡೆ ಎನ್ನ ರಾಜೆ ಶಪಥ ಮಲ್ತೊಂಡೆ ಅಂಡ್ ಬಾಲೆ ಮಲ್ಲೆ ಒಂದು ಬರ್ಪೆ ಪಣ್ಣಾಗ ದಾನ್ನ ಒಂಜಿ ಎಲ್ಲಿ ಹುಷಾರಿಜ್ಜಿಂದ ಆಸ್ಪತ್ರೆಗೆ ಪೋಯೆಗೆ ತುಲಾ ಬಂಗ ಬತ್ತನಾಯಗೆ ಬರ್ಪುಣ ದೇವೇರ ಬಂಗ ಕೊರ್ಪುನಾಗ್ಲೇ ಕೊರ್ಪುನ ಅಲ್ಲಿ ಡಾಕ್ಟರ್ ಪಂಡೇರಿಗೆ ತುಳರಾಜ ಯಾನೊಂಜಿ ವಿಚಾರ ಪಂಡೆ ಮನಸ್ಸನ್ನು ಗಟ್ಟಿ ಮಲ್ತೋನೋಡು ಪಂಡೇರಿಗೆ. ದಾನೆ ಪಂಡರು ಗೊತ್ತುಂಡ ಕಾದಂಡಿಗೆ ರಾಜ ನಿಕ್ ಮಾರಾಣತಿಕವಾಯಿನ ಕಾಯಿಲೆ ಕ್ಯಾನ್ಸರ್ ಉಂಡುಗೆ ಎಂದು ಪಂಡೇರಿಗೆಯ ಕ್ಯಾನ್ಸರ್ ಉಂಡುಗೆ ಎಂದು ಪಂಡೇರಿಗೆ. ರಾಜನ ದೆಸೆನೆ ಸರಿಜ್ಜಿ ಅಂದಿಯ ಒಂಜಿ ಕಡೆಟ್ಟು ಪುರು ಬಾಲೆ ಬುಕ್ಕೊಂಜಿ ಕಡೆಟ್ಟು ಜೂವ ಡಿಪ್ಪನ ಕಾಯಿಲೆ. ಡಾಕ್ಟರ್ ಪಂಡೇರಿಗೆ ದಾಲಾಪುಚಿ ಇತ್ತವು ಮಲ್ಲ ಕಾಯಿಲೆ ಅತ್ತು 2 ಲಕ್ಷ ರೂಪಾಯಿ ಕೊಡ್ರೆ ಸರಿ ಆಪುಂಡು ಪಂಡೇರಿಗೆ ಡಾಕ್ಟರ್. ರಾಜಗ 2 ಲಕ್ಷ ಕೊಡ್ದು ಸೀಕಿಗೆ ಮರ್ದು ದೆತ್ತೊಂದೊಳ್ಯತ ಇಜ್ಜಿಯಾ ಎನ್ನ ರಾಜಂಚ ಮಲ್ತಿಜ್ಜಿಯ ಎನ್ನ ರಾಜಂಚ ಮಲ್ತಿ ಪಂಡೆಗೆ ಡಾಕ್ಟ್ರೇ ಬೂರ್ತ ಪೋಪುನ ಮರ ಯಾನ್ ಎಂಕ್ ದಾಲ ಬೊಡ್ಚಿ ಡಾಕ್ಟ್ರೆ ಎನ್ನ ಮಗೆ ಮಲ್ಲೆ ಅವಡು ಆಯಗ ಬೋಡತ್ ಏನು ಸೈತಿನಲ ಮಲ್ಲೆಜ್ಜಿಯಾನ. ಕತ್ತಿಟ್ಟು ಬರ್ಪುಣ ರಾಜೆ ಎನ್ನ ಕೃಷ್ಣೆ ಎನ್ನ ಪಪ್ಪನ ಅಂದಿಯ ಆ ದರಿದ್ರ ನಾಲಗೆಡು ಅರಿನ ದಾದ ಪೂರ ಪನ್ನೊಂದಿತ್ತೇನ ಪಾಪ ಮನಸ್ಸಿಗೆ ಏತು ಬೇನೆ ಅಂಡ ದಾನ ಮನಸ್ಸುಡು ಸಾರ ಬೇನೆ ಒಂದು ಯಾನು ಪನ್ನೆನು ಪೂರಕ್ಕೆ ಏನೊಂದಿತ್ತೇರಂತ ಇಜ್ಜಿ ಮಾಮು ಇರ ಕತೆಗೆ ಎನ್ನೆಡ್ದು ಬುಕ್ಕಲ್ಲ ಯಾನು ಬದಲಾಯಿಸಿನ ಯಾನು ಮನುಷ್ಯನೆತ್ತು ಯಾನು ಮನುಷ್ಯನೆತ್ತು ಅಂದು ಮಾರಾಯ ಈತ ಪನ್ನೆಡ್ದುಕಲ್ಲ ಬದಲಾಯಿಜ ಪಂಡ ಈ ಮನುಷ್ಯನೇ ಅತ್ತು ಆ ಯಾನಿ ಭಾಷೆದ ತೊಂಡೆ ಈ ವಿಚಾರ ನೀರಟ್ಲ ಪನೋಡ್ಚಿಂದು ಅಂಡ ಮನಸ್ಸು ತಡೆಯಿಜಿ ಮಾರಾಯ ಅಂಡ ಮನಸ್ಸು ತಡೆಯಿಜಿ ಇಂದ ಇತನೇಟ ನಿಕ್ಕು ಬೋಡತ ಬಂಗ ಬತ್ತೆ ಮಾರಾಯ ಆಯಗ ಸುಖತ್ತ ಬಾಲ್ವೇನು ಕೂರು ಬಾ ಸುಖತ್ತ ಬಾಲ್ವೇನು ಕೂರು ಇಜ್ಜಿ ಯಾನು ಬದಲಾವಡು ಯಾನು ಬದಲಾವಡು ಬದಲಾಪೆ ಬದಲಾದು ತೊಜಪಾವೆ ತೊಜಪಾವೆ. ಎಂಚಿನೆಯ ಒಂಜಿ ನರ್ಮನಿಲ್ಲ ತೋಜಿಜೇರು ಆ ಮಗನವರನ್ನ ಲೆಪ್ಪುಗ ಅಂಡ ಆಯ್ ಊರ್ ತಗ್ಲ ಮೋನೆ ತುತ್ತು ಪಾತಿರುಚಿ ದಾ ಮುಲೆ ಇಪ್ಪಾಡು ನಮ್ಮ ಪೊಯ್ ಛೇ ಈ ಪಪ್ಪದಾನೆ ನನ್ನೆಲ್ಲ ಬತ್ತಿಜ್ಜಿರಿ ಏಪಲ ಊರು ದುಂಬರು ನಿತ್ತಿರತ್ತ ಎಲ್ಲ ಕತ್ತೇನೆ ಈ ಮುಟ್ಟ ಮುಟ್ಟ ಇಲ್ಲಿ ಇತ್ತಿನ ಆಪುನ ಬಂಗಂದುವೆ ಏರ್ನವೋ ಇಲ್ಲಲ್ದ ಪುನಃ ಏರ್ನವೋ ಇಲ್ಲಲ್ದ ಜಾಲ್ಡ್ ಎರಡಾನಲ್ಲಿ ಎತ್ತದಕ್ಕೇನುಗ ಪಂಡ ಎನ್ನ ದೆಸೆಟ್ಟು ಒಂಜಿ ನರಮ್ಮಾನಿ ಅಡೆಂಕ್ ಸರಿಜ್ಜಿ ನಾನೊಂದು ಏರ್ನದು ಗೊತ್ತಾವಡನ ಪೊಪ್ಪ ಬತ್ತದ ಅವಡತ್ತಿ ಆ ಮಾಮು ದಾನೆ ಮಾಮು ಬಾರಿ ಬೇಜಾಡಿಂಚಿ ದು ಈರ್ನ ಪರಿಚಯದಾಗ್ಲೇನವ ಎಂಚ ಅತ್ತೆ ಈರ್ನ ಪರಿಚಯದಾಗ್ಲೇನಾಂಡ ಹೊರ ಮುಲ್ಪರ್ದು ಸಾಗದುಂಡು ಎಟ್ಟೆತ್ತದು ಇನ್ನು ಎನ್ನ ಬದುಕಡು ಒಂಜಿ ಹೊಸ ಅಧ್ಯಯನ ಶುರು ಆವಂದುಂಡು ಮಾಮು ಯಾನು ಈತು ದಿನ ಮಂತ್ರ ತಪ್ಪುಗು ಎನ್ನ ಪೊಪ್ಪಡ ಮಾಪು ಕೇನುಗ ಪಂದುಲ್ಲೆ ಪನ್ನಲೆಕ್ಕ ಅರೆಗೋಲಂಡಲ ಸನ್ಮಾನ ಉಂಡ ಎಂಚ ದಾದಾಂಡು ಮಾಮು ಸನ್ಮಾನ ಉಂಡುಯ. ನಿನ್ನ ಪೊಪ್ಪಗ ಸನ್ಮಾನ ಉಂಡು, ಜೀವನದ ಕಡೇತ ಸನ್ಮಾನ, ಜೀವನದ ಕಡೇತ ಸನ್ಮಾನ. ಈ ಪನ್ಪುನ ಪಾತೆರ ಕೇಂಡು ಕೇಂಡಿತು ಜೀವನದ ನಾಟಕ ನಮಗಿತ್ತು ಬಿಡಿಯ ಎನ್ನ ಕೃಷ್ಣೆ. ಮಾಮು ಅಂಚ ಬನ್ನಡೆ ಪೊಕ್ಕಡೆ ಬಂದ್ಬಿಡತ್ತೀರಿ. ಮಾ ಮಾಮು they ಮಾಮು ನಾಟಕ ಮನ್ಪೊರ್ಚು ಮಾಮು. ಮಾಮು ಹೆಂಗ್ ಗೊತ್ತುಂಡು ಎನ್ನ ಪಪ್ಪಗ ಸಾವಿಜ್ಜಿ ಹಾರು ಮಲ್ಲ ಕಲಾವಿದೆ ಕಲಾವಿದೆ ಮಾಮು. ಕಲಾವಿದಾಗಿ ಏಪಲ ಸಾವಿಜ್ಜಿಗೆ ಎನ್ನ ಪಪ್ಪ ಪನ್ನೊಂದಿತ್ತರು ಮಾಮು. ಆರು ಓಲೇರು ಮಾಮು ಪೊಕ್ಕಡೆ ಪನ್ನೊಡ್ಚಿ ಮಾಮು. ಬಡ ನೀರ ಕಾದಿಗೆ ಬುರ್ಬೆ ಮಾಮು. ಮಾಮು ದಾದ ಮಾಮು ಅತ್ತಿಯ ಅಲ್ಲಿ ಜತ್ತಿನ ನಿನ್ನ ಪಪ್ಪ ಅತ್ತಿಯ. ಹೆಂಗೊತ್ತು ನಿನ್ನ ಪಪ್ಪ ಅತ್ತವು ಎನ್ನ ಕೃಷ್ಣೆಯ ಎನ್ನ ಕೃಷ್ಣೆ ಪಂಡೋದಿತ್ತ ಪಪ್ಪ ಎಲ್ಲ ನೀರು ಸೈತುಂಡ ಈರೇಗ ದುತ್ತೈತ ತುತ್ತನಾಗ ಮುಂಡು ತುತ್ತವಡ ಅತ್ತೆ ಅಮ್ಮನ ಸೀರೆ ತುತ್ತವಡ ಅಂದ ತುತ್ತಲಯ ತುತ್ತಲ ತುತ್ತೈತ ತುತ್ತಲ ಕೊಂಡ ಸೀರೆ. ಪಪ್ಪ ಪಪ್ಪ ಲಕ್ಕಲೆ ಪಪ್ಪ ನಮಗೆ ಬದಲಾತೆ ಪಪ್ಪ. ಪಪ್ಪ they ಪಪ್ಪ ಒಡ್ಚಿ ಮೋನೆ ತೂವರ್ಚಿ ನಿಕ್ ಸ್ತ್ರೀ ವೇಷ ತುಂಡು ಆಪುಜತ್ತ ಈ ಮೋನೆ ತೂವರ್ಚಿ. ಆಯೇ ನಾಟಕ ಮಲ್ತೊಂದು ಮಲ್ತೊಂದು ಪೋಯಿನಾಯ ಸ್ತ್ರೀ ವೇಷ ಉಲ್ಲೆ ಆ ಮೋನೆ ತೂವಾಡ ಆ ಮೋನೆ ತೂವಾಡಯ್ಯ. ಇಜ್ಜಿ ಮಾಮು ಮಾಮು ಯಾನಾನಿದಾನೊಪ್ಪ ಬಾಯಿ ಪಾತ್ರೆಗೆ ಪಂಡೆ ಪಂಡದು ಅಯ್ಯ ನಿನ್ನ ಗಾತಿ ಮನ್ಪುನೇನ ಮಾಮು. ಅಪ್ಪ ನೇ ಪಪ್ಪ ಇರ ಮಗೆ ಬದಲಾತೆ ಪಪ್ಪ. ಪಪ್ಪ ಲಕ್ಕಿ ಪಪ್ಪ ಪಪ್ಪ ಇರ್ ಪನ್ನೊಂದಿತ್ತಾರತ್ತ ಎಂಗ ನಾಟಕ ತುಂಡು ಆಪುಜಿ ಆಪುಜಿ ಪಂಡದು ಯಾಲ ಇರ್ನೊಟ್ಟಿಗೆ ನಾಟಕಕ್ಕೆ ಬರ್ಪೆ ಪಪ್ಪ ಲಕ್ಕಿ ಪಪ್ಪ. ದೇವರು ಗೊಬ್ಬ ಎರು ನರಮಾಜಡ ಕುಸಲದ ಕುಸಲು ಬಂದುಲೆ ಒಂದು ಒರಿ ಕಲಾವಿದನ ಬಾಲತ್ತು ಒರಿ ಕಲಾವಿದನ ಬಾಲತ್ತು ಪ್ರತಿ ಈ ಸರ್ಜಾಗ್ಲೇನು ತೂತು ನಮ್ಮ ತೆಲಿಪೋಗೆ ಜೀವನಟ ತೆಲಿಪೇರ ಬುಡ್ಕ ತೆಲಿಪೇರ ಬುಡ್ಕ ಸೊಲ್ಮೇಲು. G F G C Sullia ಮುಕುಲಂಜಿ ಎಡ್ಡೆ ಪ್ರದರ್ಶನ ಕೊರಿಯರು ಒಂಜಿ ತಾಟಿ ಸುರುಟು ಕೊರ್ಕ ಇಡ್ಬೇಕ ತೀರ್ಪೆ ಅನಿಕೇನುವೆ ಸುರುಟು ಪಲ್ಲ ಮಲ್ತಲ್ಲೆ. ಕೀರ್ತನ್ ಶೆಟ್ಟಿ ಸುಳ್ಯ, ವಿಜೇತ್ ಸುವರ್ಣ ಕೆವಿ, ಮೋಕ್ಷಿತ್, ಧನುಷ್ ಸುಳ್ಯ, ರಂಜಿತ್ ಸುಳ್ಯ, ರಾಜೇಶ್ ಬೆಲ್ಲಾರೆ, ಪ್ರಜ್ವಲ್ ಸುಳ್ಯ. ಬದಲೆ ತುಳು ಭಾಷೆಗೊಂಜಿ ಪೊರ್ಲುಂಡು ಒಂಜೊಂಜಿ ದಿಕ್ಕಿಗೆ ಒಂಜೊಂಜಿ ನಮ್ಮಂದ ತುಳು ನಮ್ಮ ತೋರ ಕೇನರ ಸಾಧ್ಯ ಆಪುಂಡು. ತೆರಿದಿನಕುಲು ಅನ್ಪೇರು ಒಂಜಿ ಅಶ್ಪ ಕಿಲೋಮೀಟರ್ ಎಲ್ಪ ಕಿಲೋಮೀಟರ್ ದೂರಗೆ ಒಂಜಿ ತುಳು ಭಾಷೆದ ಒರು ಪಗರುಣಿಗೆ ಪೊರ್ಲು ಪಗರುಣಿಗೆ ಇತ್ತೆ ನಮಕ್ ಏನಂಚಿತ್ತಿನ ಭಾಷೆ ಪುತ್ತೂರು ಕಡತದ ತಿಕ್ಕುನಂಚಿತ್ತಿನ ಸುಳ್ಯ ಕೈತಲ್ದ ಭಾಷೆ. ಸುಳ್ಯನ ಕೈತಳ್ಳು ಒಂಜಿ ನಮ್ಮನದ ತುಳುಂದಾಂಡ ನಮ್ಮ ಕೇರಳ ತೆನ್ಕಾಯಿ ಬೋಣಂದಾಂಡ ಕೊಡೊಂಜಿ ನಮ್ಮನದ ಒಂಜಿ ತುಳು ತೋರೆ ತಿಕ್ಕೊಂಡು ಉಡುಪಿ ಕಡಿಟ್ಟು ಕೊಡೊಂಜಿ ನಮ್ಮದ ತುಳು ತೋರೆ ತಿಕ್ಕೊಂಡು ಅವು ಎಂಚಿನಲ್ಲ ಪಡ ಪೊರ್ಲು ನಮ್ಮ ಕೇಂಡತ್ತೆ ತೀರ್ಪುಗೆ ಏನಂಚಿತ್ತಿನ ಪುರ್ತು ಸುರುಕು ವಿಜಯಣ್ಣ ಇರಕ್ಕೆ ಏನೊಂದಲ್ಲಿ. G M J C ಕಲಾವಿದರಿಗೆ ನಮಸ್ಕಾರ, ಪ್ರಯತ್ನಗೂ ಅಭಿನಂದನೆಲ್ಲ. ನವೀನಣ್ಣೆ ಪಣ್ಲೆಕ್ಕನೆ ಪೊರ್ಲುದ ತುಳು ಎಂಗ್ಲಿಕ್ಕೆ ಕೇನ ಖುಷಿ ಆಪುಂಡವು ಎಂಕ್ಲೆಡ್ದು ಒಂಚೂರು ಭಿನ್ನವಾದ ಉಂಡು ಬೇತೆ ಉಂಡು ಖುಷಿ ಆಪುಂಡು. ಪ್ರಯತ್ನ ಮಲ್ದಾರ ಆಂಡ ಒಂಜೆ dialogue repetition specially Raghu ಪಾತ್ರ ಮಲ್ದಾರತೆ. ರಘು ರಘು ಅತೆ ಫ್ರೆಂಡ್ನ ಕ್ಯಾರೆಕ್ಟರ್ ಮಲ್ದಿನಿ ಕಾವಿ ಮುಂಡು ತುತ್ತು ದಿನಾರ್ ರಘುವ ವಿಜಿತ್ ಪಾರ್ಟ್ ಮಲ್ತನ ರಘು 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 ಇರ್ನ ಇನ್ವಾಲ್ವ್ಮೆಂಟ್ ಉಂಡು ಈ ರೈತ ಪಾತ್ರದಲ್ಲ ಪೊಗ್ಗುದಾರ ಆಂಡ ದಾದ ವಿಷಯದ ಅಂದ್ ಬಂಡ ಪ್ರತಿ ಡೈಲಾಗ್ದ ಎಂಡನ್ನು repeat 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 ಮಾಡೋದಿಲ್ಲ ರಡ್ ಸಲ ರಡ್ ಸಲ ಅವೇನು ಆಯ್ನತ್ತೆ ಅವಾರ್ಡ್ ಮಲ್ಪಲೆ ಅವು ಅವಾರ್ಡ್ ಮಲ್ತಜಿಂಡ ನಮ್ಮ ದುಂಬತ್ತಿಲ್ಲ ಕಾಪುಜಿ ಒಂಚೂರು ಅವು ಅವು ದೆತ್ತಿ ಕೂಡಲೇ ಇರಾಗ ನೈಜತೆ ತಿಕ್ಕೊಂಡು ಒಂಚೂರು ಹಾಂ ನಿಕಲ ಪ್ರಯತ್ನಗೆ ಅಭಿನಂದನೆ ಪೂರೆಲ್ಲ ಮಗನ ಪಾತ್ರ ಮಲ್ದಿನಾರು ಮಸ್ತ್ ಅರ್ನ ಎಲ್ಲಿ ಏಜಿಡ್ ಒಂಜಿ ಮಲ್ಲ ಪಾತ್ರ ಮಲ್ದಾರ ಈರ್ಲ ಎಲ್ಲಿ ಏಜಿಡ್ ಮಸ್ತ್ ಭಾವನಾತ್ಮಕ ಅಭಿನಯ ಮಲ್ದಾರ ಲೇಡಿ ಕ್ಯಾರೆಕ್ಟರ್ ಮಲ್ದಿನಾರ್ಲ ಅಂಚನೆ ತಪ್ಪು ಒಂಜೆ ಎಂಜಿನ ಅಂದ್ಕೊಂಡ ನಾನೊಂಜಿ ಸಲ ಬಂದಾಗ ಆ ಡೈಲಾಗನ್ನು ರಿಪೀಟ್ ಒಂಜೊಂಜಿ ಕಡೆಟ್ ಓಲಾಂಡ್ಲ ಓಕೆ ಅವಶ್ಯಕತೆ ಇತ್ತಿನ ಅಲ್ಪ ಒಂದೊಂಜಿನ ಆತನ ಪೂರ ಡೈಲಾಗ್ಲ ರಿಪೀಟ್ ರಿಪೀಟ್ ಆವೊಂದು ರಿಪೀಟ್ ಆವಂದಿ ಲೆಕ್ಕ ತೂಲೆ ಪ್ರಯತ್ನ ಮಲ್ಪ next next congrats Vijayanna ಸ್ವಲ್ಪ ಆಯ್ತಾ ನೋಡಿ ರಡ್ ಜಂಟಲ್ಲಿ ನಂಜಿ ಎಲ್ಲಿ ಎಂಗ್ ಕೇಂದ್ರ ಪಲ್ ಇತ್ತ ನಮಕ್ ಇಡೀ ರಾಜ್ಯದ ಪುದರುಂಡು ನಮ್ಮ ತುಳುನಾಡ್ದ ಆಣು ಕಲಾವಿದರು ಪೊಣ್ಣು ವೇಷ ಪಾಡ್ನೆಟ್ ಬಾರಿ ಊಂಚಿದಕುಲೊಂದು ನಮ್ಮ ಲೆಕ್ಕ ಎಲ್ಲ ಸಾಧ್ಯ ಪೊಣ್ಣುಲೆರ್ಲ ಎಡ್ಡೆ ರೀತಿಯಲ್ಲಿ ಪೊಣ್ಣ ಪಾತ್ರ ಮಲ್ಪೇರು ಅಂಡ ಇಂಚಪ್ಪ ಪೊಣ್ಣು ನಿಜ ಪೊಣ್ಣುಲೆ ನಾಟಕದ ಅಭಿನಯ ಮಲ್ತಂದುಲ್ಲೇರು ಒಂದು ಏತ ಸಮಯದ್ದು ಬೊಕ್ಕ ಈ ಬೆಳವಣಿಗೆ ಏನೆಂದು ಪೊನ್ನುಲಿ ದುಂಬುಡು ಆಣುಲೆ ಮಲ್ತಂದಿನತೆ ಗೊತ್ತಿತ್ತು ಸುಮಾರು ಎನ್ನ ಲೆಕ್ಕಡುಂಡತೆ ಒಂಜಿ 20-25 ವರ್ಷೊಡ್ದು ಬೊಕ್ಕ ಮಸ್ತ್ ಪೊಣ್ಣುಲು ನೆಕ್ ಪ್ರವೇಶ ಆಯ್ರು ರಂಗಭೂಮಿಗೆ ವೃತ್ತಿ ರಂಗಭೂಮಿ ಗಟ್ಟಿಯ ಒಂದು ಬತ್ತಿಲಕನೆ ಐಕೊಂಜಿ ವ್ಯಾಲ್ಯೂ ತಿಕ್ಕಿಲಕನೆ ಆ ಇತ್ತಿನ ಒಂಜಿ ಅಪವಾದಲು ಪೋಂದು ಬತ್ತಿಲಕನೆ ಪೊಣ್ಣುಲು ಪ್ರವೇಶ ಆಯರು ಆಡ ಒಂಜಿ ಅಕುಲು ಪ್ರವೇಶ ಆಯರ್ಡಲ್ಲ ಇನಿಕಲ ಏತೋ ಕಡೆಟ್ ಏತೋ ತಂಡಲೆಡ್ ಪೊಣ್ಣುಲು ದೆಡ್ಡೆ ಆಣುಲು ಅಭಿನಯ ಮಲ್ತೊಂದುಲ್ಲೆರ್ ಉದಾಹರಣೆ ಎನ್ನೈತೆ ಟೀಮ್ ಉಂಡು ಒಂಜಿ ವೀರ ವಸಂತ ಬಂದ ಒಂಜಿ ಹುಡುಗಿ ಒಳ್ಳೆ ಡಬಲ್ ರೋಲ್ ಮಲ್ಪೆ ರಡ್ಡು ಪೊಣ್ಣನ ಕ್ಯಾರೆಕ್ಟರ್ ಬಟ್ ಎಂಕುಲು ಪಂಡ ಮಾತ್ರ ಗೊತ್ತಾಪಿನಿ ಅಂಚಿನ ಒಂದು ಇತ್ತೆ ನೆಲವುಲ್ಲ ಸಂಖ್ಯೆನ ಪಾತ್ರ ಆಣು ಮಲ್ಪುವೆರ್ ಎಂಕ್ಲೆಗ್ ಅವಶ್ಯಕತೆ ಇತ್ತಿನಲ್ಪ ಬಳಕೆ ಮಲ್ತೊನುಲೆ ಅವೇನು ನಮ್ಮ ಆಣುಲು ಪೊಣ್ಣು ಮಲ್ಪುನ ತಪ್ಪೊಂದು ಪನ್ಪುನನೇ ಇಚ್ಚಿ ಅಜ್ಜಿನ ಪಾತ್ರ ಮಲ್ಪೊಡೊಂದಾಂಡ ಅವು ಆಣುಲು ಮಲ್ತುನನೇ ಐಕ್ ಪೊರ್ಲು ತಿಕ್ಕೊನು ಸೊಲ್ಮೆಲೋ ವಿಜಯಣ್ಣ ಅಣ್ಣ ಪಲ್ಲೆ ನಿಜವಾದ ಸ್ತ್ರೀ ಪಾತ್ರ ಮಲ್ಪುನ ಅದು ಸುಲಭ ತವು ಬಂಗದ ಬೇಲೆ ಇತ್ತೆ ನೈಜವಾದ ಪೊಣ್ಣುಲು ಮಲ್ಪುನ ಅಕ್ಲು ಪೊಣ್ಣುಲೆ ಅಕ್ಲೆಗ್ ಅಕ್ಲನ ವಾಯ್ಸ್ ಅವಡು ಅಕ್ಲನ ವೇರಿಯೇಷನ್ಸ್ ಅಕ್ಲೆಗ್ ಆಲ್ರೆಡಿ ಅಕ್ಲು ಪಾತಿರ್ ಪೊಣ್ಣುಲೆ ಅಕ್ಲ ಬಟ್ ಮುಕ್ಕುಲು ಆತ ಭಂಗ ಬರ್ತದೆ ಇತ್ತೆ ನಮ್ಮ ಹಿರಿಯ ಕಲಾವಿದರು ಗಂಗಾಧರ ಶೆಟ್ಟಿ ಆವಡು ಬಕ್ಕ ಆರ್ ಕೆ ಮಂಗಳೂರು ಆವಡು ದುಂಬುಪುರ ಗಣೇಶ ಆವಡು ಮುಕ್ಕುಲು ಪೂರ ದಿನೇಶ್ ಅತ್ತಾವರ್ ಆವಡು ಇಂದುಪುರ ಅಕ್ಲನ ಸಾಧನೆ ದಾಲ ಎಲ್ಲೆತ್ತವು ಒಂಜಿ ನಾಟಕ ಬುಕ್ಕಾನಗ ದುಂಬು ದಿಕ್ಕದತ್ತಿ ಬೊಕ್ಕ ಸುರೂಕು ನಿಕ್ಲು ಏರೆಲ್ಲ ಮಲ್ಪೊಜ್ಜಿ ಗಣೇಶಣ್ಣೆ ಒಲ್ಲೆರ ತೂಲೆ ಪನ್ಪೇರು ಏರು ಏರು ಬರಿತಿನಾರು ಗಂಗಾಧರಣ್ಯ ದಿಕ್ಕವರ ತೂಲೆ ಪನ್ಪೇರು ದಯಬನ್ನಾಗ ಆತ ನೈಜವಾದ ಅಭಿನಯ ಮಲ್ತು ಅಂತಾರೆ ಕ್ರಮೇಣ ರಂಗಭೂಮಿ ವಿಜಯರ ಪನ್ಲೆಕನೆ ರಂಗಭೂಮಿ ಬುಳೆ ಒಂದು ಬನ್ನಾಗ ಆಯ್ನಾತ್ ನೈಜ ಕಥಾವಸ್ತುಲು ಬನ್ನಾಗ ನೈಜವಾಯಿನ ಚಿತ್ರಣ ಬನ್ನಾಗ ಕ್ರಮೇಣ ಅವು ಪಾತ್ರದ ಒಟ್ಟುಗು ಇತ್ತೆ ಮಸ್ತು ಜನ ಪೊಣ್ಣು ಜೋಕುಲು ಎಂಕ್ ಅವಕಾಶ ಕೊರಲೆ ಎಂಕ್ ಅವಕಾಶ ಕೊರಲೆ ಒಂದು ರಂಗಭೂಮಿಗೆ ಒಂಜಿ ತಿಕ್ಕಿನ ಲಾಭ ಒಂದು ಏತೋ ಕಲಾವಿದರು ಉಲ್ಲೇರು ಏತೋ ಕಲಾವಿದರು ಎಂಕ್ಲೆಗೆ ಒಂಜಿ ಅವಕಾಶ ಕೊರಲೆ ಎನ್ನ ಮಗಳಿಗೆ ಒಂಜಿ ಅವಕಾಶ ಕೊರಲೆ ಎನ್ನ ಮಗಳಿಗೆ ಒಂಜಿ ಅಲ್ಲಿಗೆ ಭಾರಿ ಆಸೆ ಕಾಪಿ ಕಟ್ರೆ ಒಂಜಿ ಅವಕಾಶ ಕೊರಲೆ ಒಂಜಿ ಅವಕಾಶ ಕೊರಲೆ ವಿಜಯರೇ ಇಂಚ ಕೇನೊಂದು ಬರ್ಪೇನೈತೆ ಅವು ಆ ರಂಗಭೂಮಿಡು ಒಂಜಿ ಎಡ್ಡೆ ಬೆಳವಣಿಗೆ ಮಸ್ತ್ ಕಲಾವಿದರು ಇನ್ನು ಮೂಡ್ದು ಬೈದೇರು ಆಯ್ತು ಒಟ್ಟಿಗೂ ಈ ಸ್ತ್ರೀ ವೇಷಲ ಅಂಚೆನೆ ಸ್ತ್ರೀ ವೇಷದಾರ್ಲಕ್ಲ ಸ್ತ್ರೀ ಪೊಣ್ಣವೇಷ ಕಲಾವಿದರ್ಲ ಅಂಚೆನೆ ಮಸ್ತ್ ಜನ ಉಲ್ಲೇರು ಇತ್ತೆಲ್ಲ ಮಸ್ತ್ ಜನ ಉಲ್ಲೇರು ಅಭಿನಯ ಮಲ್ತೊಂದುಲ್ಲೇರು ಇತ್ತೆ ಪೋಯಿ ಸರ್ತಿ ವಲಯದಲ್ಲಿ ಪಾಲಿಡು ಮಸ್ತ್ ಜನ ಅಭಿನಯ ಮಲ್ದೇರು ಕೆಲವು ಎಂಕ್ಲೆಗೆ ಡೌಟ್ ಆವಂದ್ರು ವಿಜಯ ಕೇರಂತೆ ಅವು ನಿಜ ನಿಜಾನ ಅತ್ ಡೂಪ್ಲಿಕೇಟ್ ಅಂಚ ಆಯ್ತ ಕಲಾವಿದರನ್ನ ನಮ್ಮ ಸುಳ್ಯದ ಕಲಾವಿದರು ಸುಳ್ಯದ ಭಾಷೆ ತುಳುತ ಅವು ಭಾರಿ ಪೊರ್ಲದ ಭಾಷೆ ಅವು ದಾಯ್ತಾವು ಅವು ಪೋಪೇದೇರು ಬರ್ಪೇ ಬೇದೇರು ಅವು ಭಾರಿ ಸಂತೋಷ ಭಾರಿ ಸಮಯದ ಬಕ್ಕಕ್ಕೆ ಏನು ನಾನು ಎಲ್ಲೇ ಪ್ರಾಯಡು ಮಲ್ಲ ಕಲಾವಿದನ ಪಾತ್ರ ಮಲ್ಪುನ ಬಂಡ ಆತ ಸುಲಭತ್ತು ಎಲ್ಲಿಯ ಮೋನೆ ಜವಾಣಿಯರ್ ನಿಕಲು ಆಂಡ ಹಿರಿಯಾಕಲ್ನ ಪಾತ್ರ ಒಂದು ಮಲ್ಪನ ಆತ ಸುಲಭದ ಪಾತ್ರ ಆತ ಎರಡು ಜನ ನಿಕಲ್ನ ಪಾತ್ರವು ಗೌರವ ಕೊಡ್ತಾರೆ ಬಟ್ ಒಂಜಿ ಎಡ್ಡೆ ಒಂಜಿ ನಿರ್ದೇಶಕೆ ಎಡ್ಡೆ ಒಂಜಿ ಏರಾನ್ಲ ಒಂಜಿ ಮಾರ್ಗದರ್ಶಕ ತಿಕ್ಕಂಡ ಖಂಡಿತವಾದ ನಿಕ್ಲಿಗೆ ಉಜ್ವಲವಾಯಿನ ಭವಿಷ್ಯ ಉಂಡು ಅನ್ ಪನ್ಪೆ ಮಸ್ತ್ ಆಯ್ನಾತ್ ನಿಕ್ಲು ವಿಜಯರ ಪನ್ಲೆಕನೆ ನೈಜವಾದ ಪಾತೆರ್ರೆ ಆ ರಿಪಿಟೇಷನ್ ಬೊಡ್ಚಮ್ಮ ನನ್ನೆಲ್ಲ ನಿಕ್ಲು ಐನು ಮಲ್ತೊಂದು ಬತ್ತಂಡ ಎಂಕ್ಲು ಪೋಯ್ ಸರ್ತಿ ಪಂಡದ ಬಕ್ಕ ಬಕ್ಕದ ಪೂರಾ ತಂಡೊಲ್ಲ ರಿಪಿಟೇಷನ್ ಇಜ್ಜಂದೆ ರಾಗ ಇಜ್ಜಂದೆ ಕೆಲವೊಂಜಿ ರಾಗ ಇತ್ತನು ಆ ರಾಗ ಇಜ್ಜಂದೆ ಬಕ್ಕ ಭಾರಿ ಶೋಕ ಅಭಿನಯ ಮಲ್ತಾರೆ ಎಂಕ್ಲಿ ಮಸ್ತ್ ಎಂಕ್ಲು ಪನ್ನೇನು ಕೇಂಡೆ ರತ್ತ ಒಂದೊಂಜಿ ಸಂತೋಷ ಇತ್ತನು ತೃಪ್ತಿ ಇತ್ತನು ನಿಖಲ್ ಅಂಚೆನೆ ಪ್ರಯತ್ನ ಬಲೆ ಮಾಪುಂಡು ಆಪುಜಿ ನಿಖಲ್ನ ಆ ಕೆಪಾಸಿಟಿ ಉಂಡು ನಿಖಲ್ಡ ಪೂರಾ ಜವಣ ಇಡಲ್ಲ ಅಂಚಾದ ಐನಾತ್ ನೈಜ ಅಭಿನಯಗು ರಿಪಿಟೇಷನ್ ಇಜ್ಜಂದೆ ನೇರವಾದ ನಮ್ಮ ಎಂಚ ಪಾತಿರುವ ಅವೇ ಉಪ್ಪಾಡು ಬಕ್ಕ ವಾಯ್ಸ್ ವೇರಿಯೇಷನ್ ಅಂಚಿನಿ ಮಾತಲ ನಿರ್ತಿ ಪಾತಿರಡೊಂದಿಚ್ಚಿ ಮಾತಲ ಬೊಬ್ಬೆ ಪಾಡೊಂದಿಜ್ಜಿ ನಮ್ಮ ಇಲ್ಲಲ್ಲ ಮಾತೆಗಳ ಬೊಬ್ಬೆ ಪಾಡ್ಜ ಕೆಲವು ಮೆಲ್ಲ ಪನ್ಪ ಇದಾದೇ ಇರು ಕಿರಿಕಿರಿ ಪನ್ಪ ನಮ್ಮ ದಾದೆ ಇರ್ನ ಕಿರಿಕಿರಿ ಪನ್ಪನೇಕ್ಲ ದಾದೆ ಇರ್ನ ಕಿರಿಕಿರಿ ಮಸ್ತ್ ವ್ಯತ್ಯಾಸ ಉಂಡು ಅವು ಅಪಗ ನಮಕ್ ನೈಜವಾದ ಚಿತ್ರಣ ನಮ್ಮ ದುಂಬರ್ಪುಂಡು ಎಡ್ಡೆ ಪ್ರಯತ್ನ ನನ್ನೆಲ್ಲ ಎಡ್ಡೆ ಮಲ್ಪಲೆ ನಿಕ್ಲೆಗ್ ಭವಿಷ್ಯ ಉಂಡು ಪನ್ಪೆ ಸೊಲ್ಮೆಲು. ಆಕ್ಚುಲಿ ದುಂಬು ರಿಪಿಟೇಷನ್ ದಾಯ ಜಾಸ್ತಿ ಪನೊಂದು ಮಂಡ ದುಂಬುದ ನಾಟಕಲೆಡ್ ಸಂಭಾಷಣೆ ಬಾಯ್ಪಟ್ಟ ಬತ್ತಜಿಂದಂಡ ಆಯ್ತ ಎಂಡ್ನ್ ಕುಡೋರ ಪಂಡದು ನೆಕ್ಸ್ಟ್ ದಿನ ನಮ್ಮ ನೆನಪು ಮಲ್ತೊಂದು ಒಂಜಿ ರೂಢಿ ಇತ್ತನು ಪ್ರಾಂಪ್ಟ್ಗೆ ವೆಯ್ಟ್ ಮಲ್ಪೊಂದು ತೀರ ಕಡೆ ಪಂಡರು ಆ ರಾಜೆ ಯಾನೇ ಸಾಂಕು ಎಂದು ಪಂಡೆಯ ಆ ರಾಜೆ ಯಾನೇ ಸಾಂಕು ಎಂದು ಪಂಡೆ ನೆಕ್ಸ್ಟ್ ದಿನ ಸೆಕೆಂಡ್ ಟೈಮ್ ಪನ್ನಾಗ ನೆನಪು ಮಲ್ತೊಂದು ನಮ್ಮ ಏನು ದೆಂಜಿನ ಅವು ನೆಕ್ ಸ್ಟೈಲ್ಗೆ ಪನ್ಪಿನ ಸ್ಟೈಲ್ಗೆ ಹತ್ತು ಪನ್ಪಿನ ಅವು ಪೋಂದು ಬತ್ತಿಲೆಕ್ಕನೆ ರಂಗಭೂಮಿ ಬುಲೆ ಒಂದು ಬತ್ತ ನಾ ರಿಪಿಟೇಷನ್ ದೆತ್ತು ಬಿಡ್ಲೆ ನೆಕ್ಸ್ಟ್ ಆನಾಗ. ಸೊಲ್ಮೆಲು ರಡ್ಡು ಜನ ತೀರ್ಪುಗಾರರೆಗ್ಲ ಈ ಪುರ್ತು ನಮ್ಮ ಪ್ರಾಯೋಜಕರೇನು ವಿಶೇಷವಾದ ನೆನಪು ಮಲ್ಪಂಚಿತ್ತಿನ ಜವಾಬ್ದಾರಿಯಿಂದ ಎನ್ನುವೆ Hoysala village restaurant, Abharan timeless jewellery Bengaluru, Bhargav enterprises ಮಕ್ಕಳೇ ಮಾತಿರಗ್ಲ ಸೊಲ್ಮೆನ್ ಪನೊಂದು ತೀರ್ಪುಗಾರನ ತೀರ್ಪುಗಾರರಿಗೆ ಅಭಿನಮಲ್ದಿನ ಕಲಾವಿದರಿಗೆ ನಮ್ಮ ಮಾತಾ ಪ್ರಾಯೋಜಕರಿಗೆ ನಮ್ಮ ಪಿರವರು ಬೆನ್ಕೆ ಬೆನ್ನೊಂದು ಪುನಂಚಿತ್ತಿನ ಮಾತಾ ತಂತ್ರಜ್ಞರನ ಕೂಟದಾಗಲಿಗೆ ವಿಶೇಷವಾದ ತೂಯಿನ ನಿಕಲಿಗೆ ಒಂಜೇ ಪಾತ್ರೆಡು ಸೊಲ್ಮೆನ್ ಪನೊಂದು ಇನಿತೆಯ ಗೆಡ್ದಾಗಪ್ಪ ಸೊಲ್ಮೆನ್.